ಹಾಯ್ ಫ್ರೆಂಡ್ಸ್, ಇನ್ನಿನ ಒಂಜಿ ಸ್ಪೆಷಲ್ ಪರೋಟ ಮಲ್ಪುಗ ಒಂದು ಮಸಾಲ ಪರೋಟ ಮನ್ಪೇರು ಚಾತೊಟ್ಟುಗು ಬಾರಿ ಲಾಯ್ಕ್ ಆಪುಂಡು. ಸಿಂಪಲ್ ಮಸ್ತ್ ಈಸಿ ಬಲೆ ತೂಕ ಇಂಚ ಆಲ್ಪುನೊಂದು. ಮುಲಿಯಾನು 2 ಕಪ್ ದಾತು ಗೋಧಿ ಹಿಟ್ಟಿದ್ದು ತೊಂದೆ ನೆಕ್ಕಿತ್ತೆ ಉಪ್ಪು ಪಾಡಿಯೆ ಏತ್ ಬೋಡ ಆಪುಂಡು ಅದು ಟೇಸ್ಟ್ ಅದು ಉಪ್ಪು ಪಾಡಲೆ ಇದೊಂದೇನು ಚಪಾತಿದ ಹಿಟ್ಟದ ಲೆಕ್ಕನೆ ಕಲಪೋಡು ನೀರು ಮೈತದು ಅಲೆಂಚ ಸೇಮ್ ಅಂಚನೆ ಚಪಾತಿದ ಲೆಕ್ಕನೆ ಕಲಪರೆ ಮತ್ತೆ ಮೂಲು ಕಲತು ದಾಂಡು ಒಂದೊಂದು 10 ನಿಮಿಷ ದೀದು ಮತ್ತೆ ನಮ್ಮ ಲಾಟ್ಗ ಮೀಡಿಯಮ್ ಸೈಜ್ದ ಒಂಜಿ ಉಂಡೆ ಮಲ್ತದು ಅಲೆಂಚ ಚಪಾತಿ ಲಾಟರು ಈತ್ ಮಲ್ಲ ಮಲ್ತುಂಡ ಯಾವು ಉದಕ್ಕಿತ್ತೆ ಮಿತ್ತಡು ಎಣ್ಣೆ ಪಾಡ್ಗ ಇಂಚ ಪೂರ ಸೈಡಲ್ಲ ಅಂತೆ ಎಣ್ಣೆ ಪೂಜಿದು ತೊನ್ಗ ಇತ್ತೆ ಒಂಜಿ 1/4 ಚಮಚದಾತು ಓಮದ ನೋಡು ಓಮನ್ ಮಿತ್ತಡಿಂಚ ಬಿರ್ಕೋಡು ಅದು ಓಮದ ಟೇಸ್ಟ್ ಭಾರಿ ಲಾಯ್ಕ್ ಆಪುಂಡು. ಇತ್ತೆ ಮುಂಚಿದ ಪೊಡಿ ತೂಲೆ ಖಾರ ಜಾಸ್ತಿ ಇತ್ತಂಡ ಚೂರೆ ಮುಂಚಿ ಪಾಡ್ಲೆ ಮುಲುಂಜಿ 1/4 ಚಮಚದ ತಂದು ಬಿರ್ಕೊಂದಲ್ಲೇ ನೆನಿತ್ತೆ ಪೂರ ಸೈಡ್ಗಳ ಇಂಚ ಸ್ಪ್ರೆಡ್ ಮಲ್ಪಲೆ ಇತ್ತನೆ ಕೊಂಚೂರು ಇಂಚ ಹಿಟ್ಟು ಬಿರ್ಕೋಡು ಮೇಲೆಡು ಅವು ಪತ್ತಂದ ಲೆಕ್ಕ ಪೂರ ಒಂಜಿ ಕೊಂಚಿ ಚೂರಿಂಚ ಗೋಧಿ ಹಿಟ್ಟೆ ಬಿರ್ಕಲೆ ಮತ್ತು ಕೊತ್ತಂಬರಿ ಸೊಪ್ಪು ಒಂಚೂರು ಹೆಚ್ಚನೆ ಪಾಡಲೆ ಲಾಯ್ಕ್ ಹಾಕೊಂಡು ಚೂರು ಉಪ್ಪು ಬಿರ್ಕಲೆ ಮೆತ್ತಿಡ್ದು ನಾವು ಮಧ್ಯದ ಮಸಾಲೆ ಚಪ್ಪಿ ಇಪ್ಪುಂಡು ಚೂರು ಉಪ್ಪು ಬಿರ್ಕೊಡು ಮತ್ತು ಒಂದು ಇಂಚ ಫೋಲ್ಡ್ ಮಲ್ಪೋಡು ಎದುರು ಪಿರ ಇಂಚ ಪಿರ ಅವರ ಎದುರು ಇಂಚ ಮಡ್ಪೋಡು ಮಡ್ಪುನಾಗ ಮಸಾಲೆ ಪಿದಾಯಿ ಬರಂದು ಲೆಕ್ಕ ಜಾಗ್ರತೆ ಮಲ್ಪೋಡು ಮತ್ತು ಒಂದು ಲಾಸ್ಟ್ದ ಲಂಚನೆ ಮತ್ತು ಮಡ್ತದ್ದು ನಿಂಚ ರೌಂಡ್ ಮಲ್ಪೋಡು ರೌಂಡ್ ಮಲ್ಪೋಡು ಇಂಚ ರೌಂಡ್ ಮಲ್ತಿನಿಡ್ದಾತ್ರ ಇದು ಲೇಯರ್ದ ಲೆಕ್ಕ ಹಾಪುಂಡು ಚಪಾತಿ ಮತ್ತು ಕೂಡ ಲಾಟ್ಕ ಮತ್ತು ಹಿಟ್ಟು ಪಾಡ್ದು ಲಾಟೋಡು ಇಂಚ ಸೇಮ್ ಚಪಾತಿದನೇ ಹದ್ದಗು ಆತಿದಪ್ಪ ಮುಲತೆ ಕಾವಲಿ ಕಾಯಿಂಡು ನಮ್ಮ ಇತ್ತನೇನು ಕಾಯಿಗ ಒಂಜಿ ಸೈಡ್ ಕಾಯ್ದು ಒಂತೆ ಕಾಯಿನಾಗ ಹುಡುಂಜಿ ಸೈಡ್ ಮಗತ್ತು ಪಾಡೋಡು ಇಂಚ ತಿಲಿಕ್ ನೆಯ್ಯಿ ಚಿಂಡ ಎಣ್ಣೆ ಪಾಡ್ಗ ನೆಯ್ಯಿ ಪಾಂಡ ಲಾಯ್ಕ್ ಹಾಪುಣಿ ಅಲ್ಲಿ ಮೂಲ ನೆಯ್ಯಿ ಪಾಡೋದಲ್ಲೇ ಒಂಜಿ ಸೈಡ್ ಪೂರ ಇಂಚ ನೆಯ್ಯಿ ಸ್ಪ್ರೆಡ್ ಮಲ್ಪಲೆ ಒಂದೊಂದು ಮಗತ್ತು ಪಾಡ್ದು ಕುಡುಂಜಿ ಸೈಡ್ಗೆಲ್ಲ ನೆಯ್ಯಿ ಪಾಡ್ಗ ಮತ್ತು 2 ಸೈಡ್ಲ ಕೂಡ ಒಂಚೂರು ಕಾಯಾಗ ಅಲ್ಲೇ ಒಂದು ಲಾಯ್ಕ್ ಕಾಯ್ತುಂಡು ಕ್ರಿಸ್ಪಿ ಹಾಪುಂಡು ಭಾರಿ ಶೋಕ್ ಹಾಪುಂಡು ಚಾತ ಒಟ್ಟಿಗೂ ಮಲ್ತು ತೂಲೆ ಫ್ರೆಂಡ್ಸ್ ಎನ್ನ ಚಾನೆಲ್ ಇಷ್ಟ ಅಂಡ ನಿಕು ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.